ಬಲತಲಿ ಪಾಲೆ ಪಂಚನಿಲಿಕ ತಲಿ ಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲತಲಿ ಪಾಲೆ ಪಂಜಾರ ತಲಿ ಪುಲೆ ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತರಿಯೇ ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೋರ್ದು ಬೋರ್ದು ತೆಲಿತದ ಕೋಲಿ ರಟ್ಟಂಡಿಯೇ ಬಲತಲಿ ಪಾಲೆ ಪಪಾ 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 ಬಲತಲಿ ಪಾಲೆ ಬಲೆ ತೆಲಿಪಾಲೆದ ರಡ್ಡನೇ ಎಸಲು ಒಂದು ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಈ ಲೇಸಗಿನಿಗಳನ್ನ ಮಾತಿರಲ್ಲ ಮೋಕೆದ ಓಡಾಡಿ ಎದುಕೊಂದಲೆ ಬಂಧುಲೆ ವಿಜಯನಾಥ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿ ಒಟ್ಟು ಸೇರೊಂದು ಮುಡೆಯ ಚಿತ್ರ ಒಂಜಿ ಲೇಸು ಬಲೆ ತೆಲಿಪಾಲೆ ಇನ್ನಿ ಲೋಕೊಡರ್ಮೆ ಸುದ್ದಿ ಮಲ್ತೊಂದು ಮಾತಿರಲ್ಲ ಉಡಲ್ ಗೆಲ್ತೊಂದು ಆಯ್ತಾ ರಡ್ಡನೇ ಎಸಲ್ದ ಈ ಸಂಚಿಕೆನಿಕಲೆನ ಮಾತಿರಲ್ಲ ಬೊಕ್ಕರ ಎದುಕೊಂದಲೆ ಈ ಲೇಸು ನಿಕಲ ದುಂಬದಿ ಕಡಿದಿಪ್ಪಿನಕಲು ಕೇನ್ ಪ್ರಾಪರ್ಟೀಸ್ ಉಡುಪಿ ನರಮಾನ್ಯದ ಪುಟ್ನೆಡ್ದು ಬಕ್ಕ ಮುಖ್ಯವಾದ ಮೂಜಿ ವಿಚಾರಲು ಬೋಡಾಪುಣಿಗೆ ಒಂಜಿ ಬಂಜಾರ ಉನಿಯರೆ ನುಪ್ಪು ಅಂಚನೆ ಮೇನಿಲ್ಕೆ ಮಾನ ಮುಚ್ಚರೆ ಕರಿಯ ಪಂಡ ಕುಂಟು ಅಂಚನೆ ಉಪ್ಪರೆ ಒಂಜಿ ಪೊರ್ಲಗಂಟದ ಇಲ್ಲು ಆ ಪೊರ್ಲಗಂಟದ ಇಲ್ಲು ಎಂಚ ಇನಿತ ಜನಮಾನಿಲೆ ಬೋಡಾವಿನ ಕಟ್ಟದು ಕೊರೊಂದುಲೇರು ನಮ್ಮ ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ಅಕುಲು ಸೆರೆನಿಟಿ ಬೊಕ್ಕ ನಿಲಯ ಪಂಪಿನ ರಡ್ಡು ಯೋಜನೆದ ಒರಟು ಅವಿನ ನಿಜ ಮಲ್ತೊಂದುಲೇರು ಅಕುಲು ಈ ಒಂಜಿ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರ ಸಾಕಾರ ಮಲ್ತೆರಂದಾಂಡ ಪ್ರಾಯೋಜಕರಾದ ಸ್ಪಾಸ್ ಇನ್ಫ್ರಾಸ್ಟ್ರಕ್ಚರ್ ಸ್ಪಾಸ್ ಲಕ್ಸುರಿಯಸ್ ವಿಲ್ಲಾ ನಮ್ಮ ಕುಡ್ಲಪೇಂಟದ ನಡುಡುಪ್ಪು ಚಿತ್ತನ ಶಕ್ತಿ ನಗರಡ್ ಪೊರ್ಲಗಂಟದ ಇಲ್ಲೆನ್ ಕಟ್ಟದು ಕೊರೊಂದುಲೇರು ಸ್ಪಾಸ್ ದಕುಲು ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಕುಡ್ಲ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆ ಪಂಪಿನ ಪುಗಾರ್ತದ ಈ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ನಿಕಲಿಗೆ ವಾರೀತಿದ ಮರ್ದದ ವ್ಯವಸ್ಥೆಯಲ್ಲಿ ಬೋಡ ವಾರೀತಿದ ಚಿಕಿತ್ಸೆಯಲ್ಲಿ ಬೋಡ ಮಾತ ಮಲ್ತು ಕೊರೊಂದುಲೇರು ಅಂಚನೆ ಒತ್ತು ಸಾಕಾರ ಮಲ್ತೊಂದುಲೇರು BA ಪ್ಲೈವುಡ್ ತುಂಬೆ ಗಟ್ಟಿ ಮುಟ್ಟದ ಪ್ಲೈವುಡ್ ಪಂಪಿನ ಪುಗಾರ್ತದ ಪ್ಲೈವುಡ್ ದಕಲು BA ಪ್ಲೈವುಡ್ ತುಂಬೆ ಅಂಚನೆ ಶಶಿ ಸೋಪ್ ಶಶಿ ತಿನ್ನಲ್ಪ ಕುರೆ ಉಪ್ಪು ಜಿಪನ್ನ ಪಾತ್ರೆಲು ಅಕಲೆ ಮಾತ್ರೆಗಳ ಸೊಲ್ಮೆ ಚಂದಾದ ಕೊಡರ ಈ ಲೇಸಿಗೆ ನಿಕಲಿನ ಮೋಕೆದ ಓಡಾಡಿ ಎದುಕೊಂದಲೆ ಬಂತುಲೆ ಇತ್ತೆ ಹರಿಣಿ ಕಲಾವಿದರು ಮುಕುಲು ನಮ್ಮ ದುಂಬದಿ ಕಡೆ ಬರವಲ್ಲೇರು ಪೊರ್ಲಗಂಟದ ಒಂಜಿ ಈಚಾರನ್ನು ಪದೊಂದು ಬರೊಂದುಲ್ಲೇರು ಇನ್ನು ಮಾತೆಲ್ಲ ಪನ್ಪೇರು ಪೊಣ್ಣು ಪೊಂಜವುಲೆಗ್ ಅತನಂದರ ಜವಂದಿ ಪೊಣ್ಣುಲೆಗ್ ಭದ್ರತೆ ಒಲ್ಪ ಬೊಂಡಲ ಒಂಜಾತ್ ತೊಂದರೆಲ್ಲ ಒಂದುಂಡು ಐಕತ್ರ ಪೊಣ್ಣುಲು ಬಾರಿ ಜಾಗೃತಿ ಎಚ್ಚರಿಕೆ ಪಜ್ಜದಿ ಓಡು ಪಂಪಿನ ಪಾತ್ರ ಅಲ್ಪ ಕೇಂದ್ರ ಬರೊಂದುಂಡು ಅಂಡಲ ಒಂಜಾತ ಕಡೆಟ್ ಬೊರ್ ಚಂದ ಮತ್ತ ಆ ಒಂದೇ ಉಂಡು ಏತ್ ಎಚ್ಚರಿಕೆ ಬಲ್ತಂಡಲ ಪೊಣ್ಣುಲು ಎಂಚ ಕೆಲವು ಸರ್ತಿ ಮಂಗೆ ಆಪೇರ ತಂದಣ್ಣ ಮರ್ಲ ಆಪೇರ್ ಪನ್ಮೆನ್ ಬಹುಶಾಕುಲ್ ಕುಸಲ್ದ ಒರಟು ನಿಕಲ ದುಂಬತಿ ಕಡೆ ತೈಪಾರೆಲ್ಲರು ಮಲ್ಲ ತಾಟಿ ತೊಟ್ಟಿ ಎದಕ್ಕನ್ಗ ಇಕ್ಕೆ ಇಟ್ಟಾದ ಸ್ವಾಗತ ಹರಿಣಿ ಕಲಾವಿದರು ಕೊಡ್ಲ ಮಕ್ಕಳು ಗುರ್ತಾಯ್ದೆ ನಿಕ್ಕು ಯಾನ್ ಈ ಬಸ್ ಸ್ಟ್ಯಾಂಡ್ಗೆ ಎಪ್ಪಲ ಬರ್ಪುಜ ನಟ್ಟನೆ ಎತ್ತ ಈ ನಿನ್ನಳ ಕನಿಕುಲ್ಲೋಡು ದಾಯ ಪಂಡಿ ಮಂಡ ನಾಯಿದ ಕನಿಕುಲ್ಲೋಡು ಪಂಡ್ರ ಅಪ್ಪಡ ಇಜ್ಜಿ ಈ ನಿನ್ನಳ ಕನಿಕುಲ್ಲೋಡು ಹಾ ವಾಸಕ್ಕೆಪ್ಪ ವಾಸಕ್ಕೆ ಸೆಕೆನೆ ಬೇಗಪ್ಪ ಈ ನಿಂಬೆ ಹಣ್ಣಿನಂತ ಹುಡುಗಿ ಬಂತು ನೋಡು ಏ ಬಾಲು ಇದು ರಂಭೆ ಮೇನಕೆಯ ವಂಶದ ಬೆಡಗಿ ನೋಡು ಹಲೋ ಹೆಚ್ಚುಳ್ಳರಿ ಯಾನು ಸರುಲ್ಲ ಈರ್ದನೆ ಇತ್ತು ಸಪುರಾತನಿ ತಿನ್ಪೆ ಓಡಬೋಪುಂಡ ಶಾಂತನೆ ಪೊರ್ಲಿಜ್ಜನಾ ಈರ್ ಪೊರ್ಲುಲ್ಲರೆ ಎಂಕದಾಳ ಮಲ್ಪಲಕಿಜ್ಜೆ ಯಾನು ಈತ ಪಾತ್ರನುಲೆ ಇರ ರೆಸ್ಪಾನ್ಸ್ ಹಚ್ಚಿ ತಾತನಿಗೆ ಪಾತ್ರಲೆ ಆ ಹಾ ಆ ಸಿ ಈರ್ಲ ಒಂಜಿ ಆನಾ ಅಣ್ಣ ನಟ್ಟುನೆ ಒಂದ ಸಸಾನ ನೇ ನೂಕಿಂದಾಕಿ ಎಂಚ ನೂಕಿಂದ ನೂಕನ್ ಮಗದ ನನ್ನ ಸೊಂಟ ಬತ್ತರ ಬುಡಡ ಮುಜಿಗಸೆ ಮಗ ಈರತ ಬನ್ನಿ ಏನಂದೆ ಪೊರ್ಲಿಜ್ಜ ರೆಸ್ಪಾನ್ಸ್ ಇಜ್ಜ ನಂತ ಮಾತಕೇಂಡರು ಆಸೆ ಅಂಡಪ್ಪ ಆಸೆ ಆದತ ನೇ ಮುಜಿಗಸೆ ಯಾ ನೀಡ ಪಾತ್ರನೆ ನೀಡ ಪಾತ್ರ ದ ಬ್ಲೂಟೂತ್ ನೇ ಮುಜಿಗಸೆ ನಿನ್ನ ದಾದ ಮಲ್ಪಡ್ ಗೊತ್ತುಂಡ ದಾದ ಮಲ್ಪಡ್ ಗೊತ್ತುಂಡ ಮುಜಿಗಸೆ ಈ ಸತ್ಯ ನಿನ್ನ ಈತ ಮಲ್ಪರ ಬಳ್ಳಿ ದಾದ ಮಲ್ಪಡ್ ಗೊತ್ತುಂಡ ದಾದ ಮಲ್ಪಡ್ ಗೊತ್ತುಂಡ ಉರಿ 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 ಸರಿ ಸರಿ
ಸರಿ ಮುಗಿದಪ್ಪ ಏಪಲ ನಮ್ಮ ಪ್ರಾಣಿ ಹಿಂಸೆ ಮಂತ್ರ ಬಲ್ಲಿ ಓಯೆ ಪ್ರಾಣಿ ಏಪಲ ಪ್ರಾಣಿ ಹಿಂಸೆ ಮಂತ್ರ ಬಲ್ಲಿ ಏಪಲ ಪ್ರಾಣಿ ಓಂಡಿ ಅವು ಬಾವಲೇತ నువ్వు నట్టునైతే నట్టునే దేవ పరమాత్మ బ్యాగ్ ఇంచనే మల్పడు ಮೈಲೇರೆ ಯಾನ್ ಇದಕ್ಕೆ ಒಂದು ಪಾತ್ರ ಬಂಪೆ ಕೆಬಿ ಪಾತ್ರ ಬಂಪೆ ಗಮನ ದೀದ ಕೇಳಿ ಮೈಲೇರೆ ಏಲಿ ಎತ್ತೇಲಿ ಎಚ್ಚೆತ್ತುಕೊಳ್ಳಿ ನಿಕ್ಲ ಬ್ಯಾಗ್ ಲಿಪ್ಟಿಕ್ ಸ್ಟಿಕ್ಕರ್ ಪೌಡರ್ ಪತ್ತೊಂದ ಬದಲು ಚೂರಿ ಬಿಸಾತಿ ಮುಂಚಲ ಪೊಡಿ ಆ 2 ಕಿಲೋ ಬಾಯ್ಲರ್ ಗೋರಿ ಕೊಲಾಲೆ ಕಬಾಬ್ ಮನ್ಪುಲೆ ಬೇತದಾಲ ಬೊಚ್ಚ ಆ ಬೇತೆ 2 ಬಿಯರ್ ಕೊನಲೆ ಪರ್ಲೆ ಎಂಜಾಯ್ ಮನ್ಪುಲೆ ದೇ ಎಂಜಿನಮೆ ಏನೋ ಓಪನ್ನತ್ತು ಮುಂಚಿನ ಬಡಿ ಮ್ಯಾಗ ಪ್ರಯೋಗ ಮಲ್ಪಲೆ ಮನ್ನಿ ಆತತ್ತಪ್ಪ ನಿಕ್ಲ ಕರಾಟೆನಿ ಕಲ್ಪಲೆ ಕರಾಟೆ ಕಲ್ತದಿ ಮೇನ ಸೊಂಟ ಪೊಲ್ತ ಪಾಡ್ಲೆ ಆಪುಜಿ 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 ಹೌದಾ ಆಪುಜಿ ಎನ್ನ ಅಪ್ಪೆ ಹಂಟ್ಲೆ ಆಪುಜವು ಹೌದಾ ಆಪುಜಿ ನೆಕ್ಕು ಸೊಂಟೊಂಡಿ ಅದೇ ಓ ಪರಮಾತ್ಮ ಎಂಚಿನಮ್ಮ ಯಾನ್ ಸುರುತ್ತ ಟೈಮ್ ತಪ್ಪು ಒಂಜಿ ಪೊಣ್ಣು ವೈರಸ್ ತಂದು ಬೋಪುನ ಎಂಚಿನಿ ದೇವ ಪರಮಾತ್ಮ ಒಂಜಿ ನಮ್ಮ ತುಳುನಾಡದ ಸಂಸ್ಕೃತಿ ಎಂಚಿನ ಒಂಜಿ ಸೀರೆ ಪಾಡ್ದು ಪೋಪುನ ಒಂಜಿ ಪಂಜನ ಸಂಸ್ಕೃತಿ ಅವು ಗುರ್ತು ಈ ಮಿಡಿ ಪಾಡ್ದು ಪೋಪರತ್ತ ಈ ಊರ್ದಕ್ಲು ತೂನ ದಾದ ಬನ್ವೇರು ಊರ್ದಕ್ಲಿಗೆ ಬುಡ್ಲೆ ಇರ್ನ ಪೆದ್ದಿನ ಅಪ್ಪೆ ಗೊತ್ತಾಂದ ನೆರೆಯಾರ ನೆರ್ಪೆರಪ್ಪ ನೆರ್ಪೆರ ದಾಯ ನೆರ್ಪೆರ ದಾಯ ಪಂಡ ನಿನ್ನ ಅಮ್ಮನ ಡ್ರೆಸ್ ಅಪ್ಪನ ಇಲ್ಲದಕ್ಕೂ ಸಮಬೋಡಿ ಇಲ್ಲದಕ್ಕೂ ಸಮಬೋಡು ಯಾನ ಯಕಾಡಜೆ ತೂನುಲ್ಲ ಗುರ್ತ ಪರಿಚಯ ದಾಲೆ ಇಚ್ಚಿ ಬಾರಿ ಬುದ್ಧಿವಾದ ಪಣನುಲ್ಲಾರ್ದಿ ಈರಿಯೇರಿ ಯಾನ ಮೋನೆ ಯಾನ ನೈಂಡೆ ಮೋನೆ ಮನಿ ಇಪ್ಪನ ಕುಳ್ಳೋಡಿ ಅಂದೆ ಔಸೈಡ್ ಯಾನ ಇರನು ಓಲಾ ತೂತ ಕರೆಕ್ಟ್ ಎರಡು ಓಲಾ ತೂತಾರ ಯಪ್ಪ ಯಾನ ಬಾರಿ ಮನ ದುಂಬದ ನಾಟಕದ ಕಾಮಿಡಿ ಆಕ್ಟರ್ ಅಂದೆ ಯಾನ ನಾಟಕದ ಕಾಮಿಡಿ ಆಕ್ಟರ್ ಯಾನವರಿ ವಿದೂಷಕಿ ಯಾನ ನಪುಂಸಕಿ ಮರಿಯಾದ್ರೆ ಕೊಂದು ನಾಟೋಡ್ ಮಾರಲ್ಲ ಹಲೋ ಬೈ ದ ವೇ ಈರು ಇರ್ನ ಗೊತ್ತಾಯ್ತು ಅಂಕ ಯಾನ ಮಂದಾಕಿನಿ ಏರಾಕಿನಿ ನೀನ್ ನಮ್ಮೆ ಹಾಕಿನಿ ಮಂದಾಕಿನಿ ಮಾರ್ಯ ಆರು ಮಂದಾಕಿನಿ ಮಾರ ನಿನ್ನ ನಾನೇ ಕೆಬಿ ಬಂದಾಕಿನಿ ಮಂದಾಕಿನಿ ಮಲ್ಲಕ ಈರು ದೂರ ಬಿದ್ದಾನಿ ಯಾನ ಸೀಟ್ ಎಕ್ಸಾಮ್ ಬರುತ್ತೆ ಸೀಟ್ ಎಕ್ಸಾಮ್ ಪಾಸ್ ಅಂದಂಡ MBBS ಮಲ್ಪೊಂದಿಲ್ಲ MBBS ಗುಡ್ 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 MBBS ಕ್ವಶನ್ ಎಂಕ ಯಾನ BBM ಸೇ ನಾನೇ BBM ಅಂತ ಕೆಲಸ ತಿಕ್ಕದ ಜನ ಅಂಚೆ ಮೂಲ ಅಂಚೆ ಪೋಪಣ ಅಂದತೆ BBM ಅನ್ನದಾದೆ ದಾದೆ ನಾರ BBM ಅನ್ನದಾದ ಬ್ಯಾಚುಲರ್ ಆಫ್ ಬಿಸಿನೆಸ್ ಮ್ಯಾನೇಜ್ಮೆಂಟ್ ಅವು ನಿಕ್ಲೆಗ್ ಎನ್ನ BBM ಅವತ್ತವು ಎನ್ನ BBM ಅನ್ನ ಬೇತನೆ ಬಂದರಡು ಬೊಣ್ಣ ಮಾರ್ನು ಯಾನ್ MBA ಎಂಜ MBA MBA ಮಂಗಳೂರು ಬಿಕಾರಿಗಳ ಅಧ್ಯಕ್ಷೆ ಅಂಚ ಎಂಜಿನ ಬೇ ನಿನ್ನ BBM ಆಪಣಿಗೆ ಎನ್ನ MBA ಆಪುಜ ಸಾಮ ರಡ್ಡಂತಲ ರೋಡ್ ಸೈಡ್ ನಿನ್ನ ತಟ್ಟೆನ ಬೊಂಡ ಅಡಗಾಂಡು ಇತ್ತೆ ಈರು ಡಾಕ್ಟರ್ ಕಲ್ಪನ ಅದೇ ಡಾಕ್ಟರ್ ಆಪ್ನೇಟ್ ಉಳ್ಳಾರು ಈರು ವೈದ್ಯ ಸ್ಪೆಷಲಿಸ್ಟ್ ಆಪ್ನೇಟ್ ಉಳ್ಳಾರು ಕಣ್ಣದ ನಿಕ್ಲು ನಿಕ್ಲು ಬೇರೆ ಕಮ್ಮಿದಾನೆ ನಾಟ್ನಿ ದಾದೆ ಬೇರೆ ಕಮ್ಮಿದ ಮತ್ತೆ ನಾಟ್ರೆ ಬಲ್ಲಿ ಮಾರ ನಿಕ್ಲು ಒಂಚೂರು ಮಂಡೆ ಖರ್ಚು ಮಾಡ್ಬಿಡು ಇಲ್ಲದಾಗ್ಲು ಖರ್ಚು ಮಾಡ್ಬೇರೆ ಬಂದು ಒಟ್ರಾಸಿ ಕಲ್ತೊಂದು ಹೋಪಿನೇನಾ ಇತ್ತ ದಾದ ವಿಷಯ ದಾದ ಪಂಪ ಕೇಳನೆ ಯಾ ಫಲ ನಮ್ಮ ಕಣ್ಣದ ಕೈಕಾರದ ಕೆಬಿತ ಮತ್ತೆ ಡಾಕ್ಟರ್ ಯಾರ ಬಲ್ಲಿ ಫಲ ನನ್ನ ಅಣ್ಣ ಕೂಲಿದ ಅಲ್ಲಿ ದೇ ಕೂಲಿದ ದಯಗೆ 30 ರಡ್ಡಿಜ್ಜ ಒಂಜಿಗಿನ ಕೊಡಂಜಿ ಬರ್ಪಿ ಇನ್ನು ಯಾ ಫಲ ಸೈಯಡ್ ಈ ರೀತಿ ಸೀಟ್ ಎಕ್ಸಾಮ್ ಪೋಂದುಲ್ಲಾರು ಸೀಟ್ ಎಕ್ಸಾಮ್ ಪೋಪರದ ಇದಕ್ಕೆ ಜನರಲ್ ನಾಲೆಜ್ ಉಣ್ಣ ನಾನು ತೂಪೇನಿತ್ತೆ ಸಾಮಾನ್ಯ ಜ್ಞಾನ ಕೇನ್ವ್ಯಾನ್ ಕೇಳಿ ಎಂಜಿನ ಸಾಮಾನ್ಯ ಜಾನ ಇವ ಸಾಮಾನ್ ಬೇ ಸಾಮಾನ್ಯ ಜ್ಞಾನ ಮಾರೆ ಓ ಮರ್ಲ ಬಾದರಲ್ಲಿ ನಡು ಸಾಮಾನ್ಯ ಜ್ಞಾನ ಇತ್ತೆ ಒಂದು ಕ್ವಶನ್ ಗೆ ಒಂಜಿ ಗಂಟೆ ಪೆಟ್ಟ ಒಂದು ಒಂಜಿ ಗಂಟೆ ಜುಗಾರಿ ಒಂದು ಒಂಜಿ ಗಂಟೆ ಕೊಡ್ದಾಟ ಒಂದು ಪೊಲೀಸ್ ಬರ್ತದೆ ಶುರು ಓ ಉಂತವೆ ಓಳು ಪೆಟ್ಟಾಪನ ಅವೇನು ಉಂತವೆ ಎರಡ ಸಾಮಾನ್ಯ ಜ್ಞಾನ ಇಜ್ಜಿ ಯಾಕೆ ಒಂಜಿ ಗಂಟೆ ಪೆಟ್ಟಾಪನ ಒಂಜಿ ಗಂಟೆ ಜುಗಾರಿ ಒಂದು ಒಂಜಿ ಗಂಟೆ ಕೊಡ್ದಾಟಾಪನ ಪೊಲೀಸ್ ಬರ್ತದೆ ಶುರು ಓ ಉಂತವನಿ ಒಯ್ನು ಉಂತವನಿ ಜೀಪ್ ಉಂತವೆ ಅವು ಉಂತಾಯಿ ಒಕ್ಕತ ಮಾತ ಉಂತವನಿ ಕುಡಂಜಿ ಕೇನ್ವೆ ಕ್ರಿಕೆಟ್ ಗೊಬ್ಬುನಾಗ ಜಾಸ್ತಿ ಪಡಿಕ್ಯಾರ ನೀರಿಗೆ ಕ್ರಿಕೆಟ್ ಗೊಬ್ಬುನಾಗ ಜಾಸ್ತಿ ಪಡಿಕ್ಯಾರ ನೀರಿಗೆ ಎಂಕೊತ್ತುಜಿ ఇక్కడ ಸಾಮಾನ್ಯ ಜ್ಞಾನ ಇದೆಯಾ పంటగేలే క్రికెట్ గొప్పన ಜಾಸ್ತಿ పడికేర్పుని అంపైర్ అవేంచి గడి తోచోజిని ఆడ సామాన్య జ్ఞాన ఓడే బోడల ఓళ్ళ పోడెంజి మూలే ఉండ సామాన్య జ్ఞాన మే నట్టునాయే ఎంచాయిని ಪಾಪಾಗಿ ಎಲ್ಲ ಗತಿ ಇಜ್ಜತಿ ತಪ್ಪು ಇರ್ ಸೋತಾರು ನಟ್ಟಾಯನೆ ಎಂಚಾ ನಟ್ಟದು ಈ ತೆಲ್ಲೆ ವಿಷಯ ಗೊತ್ತಾದ ಜೀವನ ಇದಕ್ಕೆ ನಿಂಚನೆ ಓ ಮೂಜಿಗಸ ಹಿರೇದಾನೆ ಮೂಲ ಬೇಲೆಜ್ಜ ಈ ಡೇಟ್ಗೆ ಐಕೆ ನಡುಟೆ ಕೈ ಮಾಡ್ತೀನಿ ವಾ ಯಾನಂದ್ ಕೇಳೋಡ ಒಂಜಾಕಿ ನಿಜನ ಕಿರುಂಬುವ ರಡ್ಡು ಬೆಲೆ ಹೊರಟೆ ಅಂತಾರಲ್ಲ ಎಣ್ಣ ಮೇರೆಗೆ 3 ಜನ ಜೋಕುಲು
ಆತ ಎಂಕದಾರೆ ಹೊತ್ತಿಯ ಕೇಳಿ ಎನ್ನ ಮೇರೆ 3 ಜನ ಜೋಕು ಸರಿ ಓರಿ ವಾಮದೋಡ್ಲಿ ಓರಿ ಬೆಂಜನದೋಡ್ಲಿ ಬೊಕ್ಕೋರಿ ಬೋಲ್ಲಿ ನಿನ್ನ ಮೇರೆಗೆ 3 ಜನ ಜೋಕುಲು ಓರಿ ವಾಮದೋಡ್ಲಿ ಓರಿ ಬೆಂಜನದೋಡ್ಲಿ ಬೊಕ್ಕೋರಿ ಬೋಲ್ಲಿ ಎಂದು ಬಾರಿ ಬಲವಾಯಿನ ಪ್ರಶ್ನೆ ಕೇಂದ್ರತ ಮಾರೆ ಸೋತು ಹೋಯತ್ತ ಗೊತ್ತಾಪ್ಜಿ ದೇವ ಸೋತೆ ಬೊಕ್ಕೋರಿ ಯಾಣತಿ ಎಜಾ ಬೊಕ್ಕೋರಿ ಯಾಣತ ಏ ನಟ್ನಾಗ್ಲ ಮಂಡಂಡು ಬೊಕ್ಕ ಶಾ ಎಂಕ್ ಪ್ಲಾಸ್ ಆತಿನೇಜಿ ಮಾರೆ ಇನ್ನೊಂದು 4 ಗಂಟೆ ಪಂಡ್ ಎಂಕ್ ರೈಸ್ ಔಟ್ నేను 4 ಗಂಟೆ ಪಂಡದು ರೈಸ್ ಎರೆಗೆ ಬಸ್ ಸ್ಟ್ಯಾಂಡ್ ಕೊಂಚ ಜನ ಬರೋದುಂಡು ಆಡ ಪಂಡ್ಯಾನ್ ರೈಸ್ पान में पुदीना देगा नाक गिना देगा चिकनी चमेली देखी चिकना कमीना देखा चांद चिडर होके चीट किया तो सारे तारे बोले ವಾ 14 పోండి 14 నాన్న బరోడు 25 ఇత్తే పోయిన అత్తి ಎಂಗ ಬಸ್ ಅತ್ತ ಬೀಸ್ ಅವನ ಅತ್ತಿ ಕೇನಿ ಮಗ ನೆಕ್ಸ್ಟ್ ದ ಬಸ್ 7 ಗಂಟೆಗನ್ನ ಬಸ್ಗೆ ಮಣ್ಣು ಮಾಡ್ಲಿ ಯಾನ ನಿಂತಿರಡಕ್ಕೆ ನಿಂಗೆ ಕ್ವಶ್ಚನ್ ಅವೇ ಎನ್ನ ಮೇರೆಗೆ 3 ಜನ ಜೋಕುಲು ಒರಿ ವಾಮದವದೊಡಲೆ ಒರಿ ಬೆಂಜನವದೊಡಲೆ ಬೊಕ್ಕರಿ ಹೋಲಿ ತೀರ್ನವಲ್ಲೆಗೆ ನಾವು ಇರ್ನ ಮೇರೆಗೆ 3 ಜನ ಜೋಕುಲು ಒರಿ ವಾಮದವದೊಡಲೆ ಒರಿ ಬೆಂಜನವದೊಡಲೆ ಬೊಕ್ಕರಿ ಹೋಲಿ ಬೊಕ್ಕರಿ ಈರತ ಮಾರೆ ಯಾರ್ ಬನ್ನಿ ಆನಂದ್ ಬೊಕ್ಕರಿ ಇಮ್ಮೆ ನಮ್ಮ ಉಸರುಲ್ಲ ಮಾರಿ ಸರ್ತಾರ ನೇ ನಿನ್ನ ಅಪ್ಪೆ ಬತ್ತದಿತ್ತ ಮೂಲ ಪೆತ್ತದು పోయలా ದಾಗಿ ನಮ್ಮ ಮೂಲಜಿ ಪುಟ್ಟದು ನೀ ಎಂಜಿನೆ ನಾಯದಕಿನ್ಯ ಮಾರ ಅಂಜರ ಪೆತ್ತು ಬೇರಗಿ ಸೈಡ್ ಮೇಡಂ ನಾನೇ ಬತ್ತಿನಾನೆ ದಾದ ಗೊತ್ತುಂಡಿ ಯಾನಿಕ ಮಾರಿಯಲ್ಲ ಸವಾಸನೆ ಪೊಚ್ಚಿ ಪಂಡದಿ ರಿಕ್ಷರ್ ಬೊಕ್ಕಣ್ಣದು ಪೋಯತಿ ಅಲ್ಪ ರಿಕ್ಷರ್ಲ ಸ್ಟ್ರೈಕ್ಗೆ ಸ್ಟ್ರೈಕ್ ಏಲ ಬರೊಂದಿಕ್ಕಿರಪ್ಪ ಸ್ಟ್ರೈಕ್ ಏ ಸ್ಟ್ರೈಕ್ ದೇ ಗ್ಯಾಸ್ ಗೆ ಏರ್ದ್ರತೆ ರಾಬಾ ಮೂಲ ಗ್ಯಾಸ್ ಬೋಂಡತಿ ನರಕಮೆ ಎಂಜಿನ ಮೆ ಬಂಜಿಗ ಕರ್ಮ ಸೈಡ್ ಬಿಡ್ತಾ ಒಂದು ಪಲ್ಲೆಕ್ಕ ಈರಿ ಯಾನು ಸ್ಟೂಡೆಂಟ್ ಸೈಕಲಾಜಿಕಲ್ ಸ್ಟೂಡೆಂಟ್ ಈರ್ ಸೈಕಲ್ ಹೊಡ್ಪುನೆ ಓ ಬಾಸ್ ಗೆಟ್ಟಿನ ದಾದಾ ಅದಕ್ಕೆ ಎಂದು ಮೂಲ ಮರ್ಯಾದೆ ಪೊಚ್ಚು ಮಾರ ಸೈಕಲಾಜಿಕಲ್ ಬಂಡ ಸೈಕಲ್ ಉಡ್ಪುನ ಅತ್ತು ನಿಕ್ಕದಾಗಿ ಅದಕ್ಕೆ ಸಂಗ ಮನೆ ಬಂದಗಳು ಯಾ ಫೋನ್ ಪಾತ್ರ ಅಂದಲ್ಲ ಮನೆ ಪೇರಲ್ಲಿ ಮೇಡಮ್ ಈರ್ ಸೈಕಲ್ ಉಡ್ಲಿ ಮಣ್ಣ ಸಮಜಿ ಅತ್ತು ಮೇಡಮ್ ಈರ್ ಭಲ್ಲ ಮೇಡಮ್ ದಾದ ಗೊತ್ತುನಿ ಯಾಲ್ಲ ಸ್ಟೂಡೆಂಟ್ MBBS ಮಲ್ತೊಂದಿಲ್ಲ ಅನ್ನೇ ಒಂದು ಈರ್ನ ಪುದರ್ ದಾದೆ ಎನ್ನ ಪುದರ್ ತನ್ಯಪ್ಪಿ ನಾನೇ ಸ್ಟೂಡೆಂಟ್ ನಗ್ಲ ಪುದರ್ ತನ್ಯಪ್ಪಿ ಅನ್ನು ಉಪ್ಪರ ಅಲ್ಲಿಂದುಂಡ ಇಪ್ಪೋಲಿ ಅವ ಪಡು ಮೇಡಮ್ ಮೂಲು ವಿಷಯದ ದೈನಿ ದಾದ ಗೊತ್ತುಂಡಿ ಆ ನಟ್ಟು ಪ್ರದೇಶ ನಟ್ಟು ಲೇವಲೆತೆ ಆಯನ ಸೊಂಟ ಪತ್ತಿನಿ ಆತತ ಬಮೆದ್ದ ದಡಿಯ ಕರಿಯಲೆತ ಆಯಕ ಸಪೋರ್ಟ್ ಮಲ್ಪುನಿ ಅನ್ನೇ ಓ ಮೂಜಿ ಕಾಸ್ತಕಲೆ ಪೊನ್ನು ಬಂಡ ದಾದನ್ ನೆನೆದರ್ಮೆ ಪೊನ್ನು ಬಂಡ ದಾದನ್ ನೆನೆದರ್ ಪೊನ್ನು ಬಂಡ ದೇವತೆ ಪೊನ್ನು ಬಂಡ ಲಕ್ಷ್ಮಿ ಸುವಾಸಿನಿ ಸರಿತಾ ಮಾನಶ್ರೀ ಬಾಸೆ ಗೆಟ್ಟಿನಕಲೆ ನಿಕ್ಲೆಗೊಂಜಿ ಮರ್ಯಾದೆ ಬಂದ್ಬನೆಜ್ಜ ಇಂಚ ಬಸ್ ಸ್ಟ್ಯಾಂಡ್ ಪೂರ ಪೋಪುನ ಪೊನ್ನುಲೇನ್ ಪೂರ ಮರ್ಯಾದೆ ಪುನಿಂದೆ ಅನ್ನೆ ಒಮ್ಮನ್ನೆ ಕುಲ್ಲುನೆ ನಿಕಲು ಬಾಸೆ ಗೆಟ್ಟಿನಕಲೆ ಯಾಲ್ಲ ತುಂಬಿ ಇಂಚೆ ನೆತ್ತೆ ಆಂಡ ಒಂಜಿ ಟೈಮ್ ಪೊನ್ನನ ಕೈದು ಪೆಟ್ಟಿ ತಿಂದಿ ಬಕ್ಕ ಪೂರ ಸ್ಟಾಪ್ ಪೊನ್ನನ ಕೈದು ಪೆಟ್ಟಿ ತಿಂದಿನ ಏಪ ಒಂಜಿ ದಿನ ಇಲ್ಲಲ್ಲ ಬಿನ್ನೇರ್ ಬತ್ತಿತ್ತಿರಿ ಅಮ್ಮ ಅಂಡೇರೆ ಬಿರಿಯಾನಿ ಮಲ್ಪುಗಾನ್ ಅಂಚ ಬಾಸ್ಮತಿ ರೈಸ್ ಕನೇರ ಅಂಗಡಿಗೆ ಹೋಯ್ನಿ ಅಂಗಟ್ಟು ಒಂಜೇ ಪಂಜ ಇತ್ತು ಪಂಜೋಡ ಬಂಡೆ ಬಾಸ್ಮತಿ ಒಂಜೇ ಬೆಟ್ಟು ಕೆಪ್ಟನ್ ಬಿಡ್ತಿ ಕೊಂಜನ ಕುದರ ಸುಮತಿ ಯಾನಕ್ಕೆ ಎಂದಿನ ಬಾಸುಮತಿ ಕೊಂಜ ಎಂಜಿನ ಬಾ ಸುಮತಿ ನೆಕ್ಕ ಆಕಣ್ಣ ಕುಲಾಕಿ ಅಬಾ ನಿಕ್ಲ ಡಾಕ್ಟರ್ ಜಂಬರತ್ತಿ ಸರ್ ಓ ದೇವ ಪರಮಾತ್ಮ ಒರ ಎನ್ನ ಅವಶ್ಯಮಿನ ಕೇಂದ್ರ ನಾನು ಎಂಗ ಮೋಸನ್ ಪೋಪುಜಿ ಬಂದಿದ್ದೆ ಡಾಕ್ಟರ್ ನಡೆ ಹೋಯಿನಿ ಮೋಸನ್ ಪೋಪುಜಿ ಇಂದ ಕೇಳ್ಮೆ ಮೋಸನ್ ಪೋಪುಜಿ ಡಾಕ್ಟರ್ ನಡೆ ಫೋನಾಗ ಡಾಕ್ಟರ್ ಬಂಡೆ ಮೋಸನ್ ಪೋಪುಜಿ ಡಾಕ್ಟರ್ ಈ ಹಿತ್ತಿನ ಟ್ಯಾಬ್ಲೆಟ್ ಬರಲ್ಲ ಅದು ಮಂಡೇರು ನಾನು ಟ್ಯಾಬ್ಲೆಟ್ ಆರ್ನ ಒಂಜಿ ಟೇಬಲ್ ಒಂಜಿ ಗ್ಲಾಸ್ ಇತ್ತನ ನೀರು ಇತ್ತನ ಟ್ಯಾಬ್ಲೆಟ್ ಬರ್ನಿ ಓ ರಾಮ ದೇವರೇ ಐದ ಕೊಂಚ ಚೂರನ್ಲ ಫೋನ್ ತುಂಬ ಚೂರನ್ಲ ಫೋನ್ ತುನ ಐದ ಕೊಂಚ ಚೂರ್ಲ ಇಚ್ಚ ಮಾರೆ ಹೆಂಗ್ ಬಾರಿ ಬೇಜಾರಾಂಡು ಪುಲಿಸ್ ಸ್ಟಾಪ್ ಆದಾತ ಬೋದು ಡಾಕ್ಟರ್ ಬಂಡೆ ಚೂರ್ಲ ಇಚ್ಚತಿ ಡಾಕ್ಟರ್ ಐ ಡಾಕ್ಟರ್ ಬಂಡೆ ಅಂದ ಈ ಪೋದು ಎಲ್ಲ ಕೊಡ್ಬೋದು ಅಡ್ಮಿಟ್ ಅಲ್ಲ ಬಂಡೆ ಎಂಕ್ ಆಪರೇಷನ್ ಎನ್ನ ಕಂಕನ ಜಪ್ಪಡದೇರು ಮಾರೆ ಸುತ್ತಲ ನರ್ಸುಲು ಮಾರೆ ಎನ್ನ ಬ್ಯಾಕ್ ಬೋರ್ಡ್ಸ್ ಅನ್ನು ತಿಳ್ತೊಂದು ಮಾರೆ ಕತೆನೆ ಯಾನ್ ಕೇಣೆ ನರ್ಸನಗಳ ಕೇಣೆ ನೀವು ನೆಗಡ್ದೇಕೆ ನಿಮ್ಮ ಬ್ಯಾಕ್ ಬೋರ್ಡ್ಸ್ ಅನ್ನು ನೆಗಡ್ತಾ ಇದೆ ಅಂತ ಅದೇ ಯಾಕೆ ದಾದ ವಿಷಯನ ಯಾನ್ ಮೋಸನ್ ಹೋಗ್ತೀನಿ ಸೀದಾ ಕ್ಲಿನಿಕ್ ಹೋಗ್ತೈತಾನು ಕ್ಲಿನಿಕ್ ಹೋದಿ ಯಾನ್ ಟ್ಯಾಬ್ಲೆಟ್ ಬರ್ತೈತಾ ನೀರ್ ದೊಟ್ಟಿಗೆ ಆ ನೀರ್ ದೊಟ್ಟಿಗೆ ನೀರ್ ಎಂಜಿನ ಡಾಕ್ಟರ್ ಕೂಲಿದ ಸೆಟ್ ಮಾಡ್ತೀನಿ ಯಾನ್ ಅವು ಟ್ಯಾಬ್ಲೆಟ್ ದೊಟ್ಟಿಗೆ ಕೂಲಿದ ಸೆಟ್ ಉಲಾಯ್ ಹೋಗ್ತೀನಿ ಅವು ಹೋದ್ ಮೂಲ ಬ್ಲಾಕ್ ಹತ್ತು ಹೇಳ್ತೊಂದು ಮಾರೆ ಡಾಕ್ಟರ್ ಮೇಡಮ್ ಆನೊಬ್ರು ವಿಷಯ ಬಿಡ್ಲಿ ಒಂದು 15,000 ಕೋಟ ಸೆಟ್ ಇದೆ ತಂದೆ ನಾನು 6110 ಅಂದೆ ಒಂದು ಎಕಡೆ నుంచి ನೀವು ಮಿಸ್ ಕಾಲ್ ಬರೋದುಂಟು ಒಂದು ಕಾಲ್ ಅಲ್ಪೆ ಹಲೋ ನಿನ್ನ ಕಾಲ ನೆನ್ನಲ್ಲ ಅನ್ನ ಪಿಂಕಿ ಎಂಚಲ್ಲ ಒಂದು ನಿಮಿಷ
ಏರ್ ಗೊತ್ತಾ ನಂದು ಏರಿ ಪ್ರಿಯಾಂಕಾ ಚೋಪ್ಡಾ ಬಾಲಿವುಡ್ ಆಕ್ಟ್ರೆಸ್ ಎನ್ನ ಮಾಮಿನ ಮಗಳು ಹಾಲು ಫ್ರೀ ಉಪ್ಪನಾಗ ಯಾನ್ ಏಪಲ ಕಾಲ್ ಮಾಡಿ ತಂದುಪ್ಪೆ ಒಂದ್ ನಿಮಿಷ ಹಲೋ ಪ್ರಿಯಾಂಕಾ किधर तू मैं परसों 6110 सेट ले लिया ಅಲ್ಲ ಕುಂಟಿ ಬಾಯ್ ಓ ಕುಂಟಿ ಬಾಯ್ ಏರಿ ಕುಂಟಿ ಮೈಪು ಬೇರೆ ಕತ್ತಡ ಕಾಯ್ಪು ಏನ ದೊಡ್ಡ ಮನ ಮಲ್ಲ ನಾನು ಕುಂಟಿ ಬಾಯ್ ಬಿಡ್ಲೆ ಮೋಕೆಡು ಕುಂಟಿ ಬಾಯ್ ಅಮೇ ಪರ್ಸೋ ಡಬಲ್ 0 ಸಬಲ್ 1 ले लिया ಎಂಚಿನೆ ಓ 0011 ಕತ್ತನವು ले लिया ಆಸೆ ಗೆಟ್ಟಿನ ಮನ್ ಪಂದಗುಲ್ ನೋಡು हेलो बोल दे हमारा बचपन अभी भी हमको याद है ये कुंटी भाई मुझको भी याद है मुझको तेरे केक्की दाजे बोलता हूँ तेरे अप्पे गंटले बोलता हूँ तेरे कुटुंब हाजे बोलता हूँ कुटुंब दैव का हाजे बोलता हूँ मेरे को अभी भी याद है तुम तब दिया था ना वो कल तपा अभी भी चीप है हेलो मैं बार बार बॉम्बे का आता हूँ तेरा खबर नहीं है मैं बार बार में रहता हूँ मेरा बेकार भी नहीं है हेलो मैं बाद में कॉल करता हूँ इधर बहुत डिस्टरबेंस है मैं वक्त कॉल करता हूँ मैं बस स्टैंड पे एक नटुनाया है और एक ओंगेला है और एक जक्का मदीना है मैं इधर फोन रखता हूँ वो दाय मारे सही पंच इंजो वाला ये फोन मालती नंदा फोन ने इधर सो मालती नहीं है एन्नला सोने You're my pumpkin, hello honey bunny. I'm your dumpling, hello honey bunny. ಎನ್ನಲತ್ತಿ Honey bunny, toko. Hello. Tell me. Yeah. I am in bus stand. Yes. How much collection today? What? 2 lakh. Very good. Yes, please deposit in my account. Okay? Don't any coin. Only note. Okay? I have sound allergy. Yeah. I am full busy. Yes, I have to meeting tomorrow morning with this Siddharamaiah. Yes, Chief Minister. Yes. I have to move. Okay? Bye. ಏನ್ ಚಾತಲಿ ನಮ್ಮದೇ ಸ್ಟ್ಯಾಂಡಿಯ ಧರ್ಮಗು ನಾಚಿಗೆಟ್ಟ ಇಲ್ಲ ನನ್ನ ಮಾರ ಸತಿ ಬಾಡಂಚಿ ಇರು ಮಸ್ತ್ ಹ್ಯಾಂಡ್ಸಮ್ ಆದುಲ್ಲ ರೀ ಹೈ ಲೈಕ್ ಯು सकते तेरे बिना क्या वजूद मेरा ಅಣ್ಣ ಮೆಲ್ಲ ಆ ಕೇರಿದ ಸೆಂಟ್ರಿಂಗ್ ಗಟ್ಟಿಜ್ಜಿ ಎಂಜಿನೇ ಪಕ್ಕಡಿ ಸಾವು ಇರ್ ಮಸ್ತ್ ಲೈಕುಲ ರೀ ಇಂಕ್ ಮಸ್ತ್ ಇಷ್ಟ ಅಂಡಿ ಇದು ಇರ್ನ 6 ಪ್ಯಾಕ್ ಅತೆ ಅಂದ ಮೇಡಮ್ ಎನ್ನ 6 ಪ್ಯಾಕ್ ಮೇನಾ 8 ಪ್ಯಾಕ್ ಇರ್ನ ಫ್ಯಾಮಿಲಿ ಪ್ಯಾಕ್ 8 ಪ್ಯಾಕೇಜ್ ಮೇಡಮ್ ಈ 6 ಪ್ಯಾಕ್ ಬರೋಡಂಡ ದುಮ್ಮು ಬಾರಿ ಗೊಬ್ಬುದೆ ದಾದ ಮತ ಗೊಬ್ಬುದಾರೆ ಇಸ್ಪಿಟ್ अंदर बार उलाई फिदे गुडुगुडु सी इर अवेड गोपडाते इर इंचबन परन गोत्ते इतने याम फिरंगिला गोपदे दाते लूडा नी इर लूडा गोपड मल्लेची मस्त सोक पात्र नुल्लारे नु इर पुदर दादा पंडारे तन्यप ये तो ब्यूटीफुल पुदर तन्यप हाय लव यू ನಾನಲ್ಲ ಸುಯಿನ್ ತಿಂಜನ ಬೇತೆ ಬೇತೆ ಆಪ್ಜರ್ ಮೇಡಮ್ ಏಡೊಂಜಿ ಪಾತ್ರ ಬನ್ಪೆ ನೀರು ಇಂಚಪುರ ಬಸ್ ಸ್ಟ್ಯಾಂಡ್ ಪುರ ಬಚ್ಚಲ್ ನಕಲೊಟ್ಟಿಗೆ ಪುರ ಪಾತ್ರ ನತ್ತಿ ನೇ ನನ್ನ ಎನ್ನೆ ಎತ್ತಿನಲ್ಲ ಎಂಕ್ ಕಾಲ್ ಕೊರ್ಲಿ ರಪ್ಪ ಬರ್ಪೆ ನೆ ವಿಸಿಟಿಂಗ್ ಕಾರ್ಡ್ ಒಂದು ಇಂಚಪುರ ಪೊನ್ನು ಪುಂಜೋಲು ಬಸ್ ಸ್ಟ್ಯಾಂಡ್ ಪುರ ಪಾತ್ರ ಬಲ್ಲಿ ಪೊನ್ನು ಪುಂಜೋಲು ಏಫಲ ಜಾಗ್ರತೆ ಇಡಬಹುದು ಗೊತ್ತಾನತಿ ಬರ್ಪೆನ್ ಮಾರಿಲು ಮತ ಬಾಯ್ ಸಿ ಯು ತನ್ಯ ಬಾಯ್ ಓ ಮೈ ಗಾಡ್ ये तो पोरलू ले रे ये तो सोक पाते रे ने ना खाना ना निचना और किनक तो लेके दादे और किनक तो लेके 1 सेकंड ये ने ना दानो काजिच्ची ने ना सरच्ची 1 सेकंड पर्स तू पहने ने ना पर्स लेच्ची इरे कंडिनी निकले नडचना कंडिनी ಯಾರು ಕಂಡುನಿ ಈಚೆ ನಿಕ್ಲೆ ಕಂಡಿನಿ ಕಳೋಡಕಲೆ ಕೊಡ್ಚಿ ತನಿಯ ಬೇಬತ್ತೆದ ಆಯ್ದೆ ಕಂಡ್ರೆ ಬಲ್ಲಿ ಸಾಧ್ಯ ಲೆಚ್ಚಿ ಆ ಏತೆ ಜನ ಗೊತ್ತುಂಡೆ ಅನ್ನ ಅವಾಗ ನಾವು ವಿಸಿಟಿಂಗ್ ಕಾರ್ಡ್ ಕೊಟ್ಟು ಹೋಯ್ತಾ ಐ ಕಾಲ್ ಆನ್ ಪ್ಲೇಗೆ ಆ ಎಟ್ಟೆ ಜನ ಮಾಡಿದ್ವಿ ಇತ್ತಾನ ಪ್ರೂಫ್ ಮಾಡ್ಪ 1 ಸೆಕೆಂಡ್ ಕಾಲ್ ಮಾಡ್ಪೇನೆ 98446138
ನೀವು ಕರೆ ಮಾಡಿರುವ ಚಂದದಾರರು ಕುರೆ ಮಾಡಿದ್ದಾರೆ ಎಂದು ಬರ್ಕೊಂಡ ಸ್ವಿಚ್ ಆಫ್ ಬರುന്നുಂಡು ಅವು ನನ್ನ ಪರ್ಮನೆಂಟ್ ಸ್ವಿಚ್ ಆಫ್ ಒಂಜಿ ಕೈ ಕಾರ್ಡ್ ಬಲವಡ್ ಮಾರ ಅಂದ ಏಪಲ ನಮ್ಮ ಪೊಣ್ಣು ಲೇಪಲ ಜಾಗ್ರತೆ ರಾವಡ ಏಪಲ ನಿಕಲು ಹೈಫೈ ತೂದು ಮಲ್ಲ ಲೈನ್ ಹಾಕೋರ್ ನಿಕಲು ನಮ್ಮ ಲೋಕಲ್ ನಕಲಿಗೆ ಎನ್ಪುಜ ನಿಕಲು ನಿಕಲೆ ಬೋಡ್ತೀನಿ ಹೈಫೈ ಈರು ಹೈಫೈ ಯಾನು 55 ಅಣ್ಣ ಏನ್ ಕೊರ್ಲೆ ನಾನು ಇರಗ ರಾಜ್ಕುಮಾರ್ನ ಪದ್ಯಗೆ ಎಣ್ಣ ಗೊತ್ತುನೆ ಇರಗ ನಿಕಲಂಜನ ರಾಜ್ಕುಮಾರ್ನ ಪದ್ಯಗೆ ಎಣ್ಣ ಗೊತ್ತುನೆ ರಾಜ್ಕುಮಾರ್ನ ಪದ್ಯ ಗೊತ್ತುಜಿ ಮೊಗಲೆ ಗೊತ್ತು ನೊಂಜೆ ಕಣ್ಣಂ ಕತ್ತಲ್ ಸಾರ್ ಅವ ಅಂಚತ್ತಿ ಬಗ ಗಂಗಂ ಸ್ಟೈಲ್ ಅಲ್ಲೇ ಹಿಂದೂ ಜನರಲ್ ನಾಲೆಜ್ ಏಪಲ್ ಉಂಡತೆ ಪರ್ಮನ ಕೇಳಲೆ ಒಂದು ಜಾಗ್ರತೆ ದೀರೇಂಜನವನ್ನಿ ಪರ್ಸ್ಡ್ ಬ್ಲೇಡ್ ಬೀಸತ್ತಿ ಮುಂಚಿತ ಬಡ್ಡಿ ದೀಲೆ ಏನದೆ ಎಂಚಿನ ಮೇಡಮು ಇತ್ತದ ಕಾಲದ ಪೊಣ್ಣು ಜಾಗ್ರತೆ ನೋಡ್ಬಂಡ ಇತ್ತ ಕಾಲಿ ಪೋಯಿನ ಕಾಜಿ ಸರಾಪ್ ಕಾಸು ಪೋಯಿನಿ ಇತ್ತದ ಪೊಣ್ಣಿನ ಕೆಲವು ಇತ್ತದ ಕಾಲದ ಪೊಣ್ಣಿನ ಶೀಲಲ ಪೋಪುಂಡು ಐಕೇಪಲ ಪೊಣ್ಣು ಜಾಗ್ರತೆ ರಾವಡೇಪಲ ಕಾಲಿ ಶಕ್ತಿ ಪ್ರದರ್ಶನ ಮಂತನಾಯ್ಜಿ ಒಂಚೂರು ಯುಕ್ತಿಲ ಬೋಡು ಸರಿ ಸರಿ ಅಣ್ಣ ತಪ್ಪಳು ಸರಿ ಯಾನು ಮೋಸ ಸರಿ ಸರಿ ಇಂಕ ಎಕ್ಸಾಮ್ ಬರೆಯರ ಪೋರ್ನು 100 ರೂಪಾಯಿ ಕೊಡ್ಲೆ ಸರಿ ಯಾನು ಬನ್ನಗ ನೆನ್ನೆ ಮರೆ ಒಂಜಿ ಕುರಿ ದಿಕ್ಕನು ಯಾನು ಇರಡನೇ ಕೇ ನೋಡು ನಿಂತೀನಿ ಅಂಡ ಕಾಸಿಜ್ಜಿ ಸರ್ ಪ್ಲೀಸ್ ಸರ್ ಎಣ್ಣೆಜ್ಜಿ ಎಕ್ಸಾಮ್ ಬರೆಯ ಮೇಡಮ್ ದಾದಾಂಡಿ ನಾನು ಇಕ್ಕದಾಗಿ ಈ ಮನೆ ಕುಲ್ಲಿ ಅಡಿಕ್ಕದಾಗಿ ಸರ್ ಪ್ಲೀಸ್ ಒಂದು 100 ರೂಪಾಯಿ ಕೊಡ್ಲೆ ಸರ್ ಎಣ್ಣೆಜ್ಜಿ ಒಂದು 5 ರೂಪಾಯಿ ದೇ ಮೇಡಮ್ ದಾದಾಂಡಿ ನಾನು ಇಕ್ಕದಾಗಿ ಕುಲ್ಲಿ ಮನೆ ಪಲ್ಲೆ ಕಟ್ಟುನೆ ಸರ್ ಒಂದು 5 ರೂಪಾಯಿ ಕೊಡ್ಲೆ ಸರ್ ಪ್ಲೀಸ್ ನಂಗೆ ಎಕ್ಸಾಮ್ ಬರೆಯರ ಪೋರ್ನು ಸರ್ ಎಣ್ಣೆಜ್ಜಿ ದೇ ಪ್ಲೀಸ್ ಮೇಡಮ್ ದಾದನ್ ಪಲ್ಲೆ ಎನ್ನ ಕಾಸಾಯಿ ಪತ್ತೊಂದು ಪೋಯ್ತ ಮಾರೆ ಇಂಕ ಕಾಸು ಚೆಕ್ ಮಾರೆ ನೀಡ ಇಡ ಬಂದ್ಬಿಡಿ ಅನ್ನ ಸಾವು ಇತ್ತೆ ಎಡ ಕಾಸು ಇಜ್ಜತೆ ಅಂದಿ ಪತ್ತೊಲ್ಲೆ ಒಂದು ಸಾರ ದೇ ಒಂದು ಸಾರ ಮಲ್ಪೊಡ್ಚಿ ನಟುನೇನು ಸಸಾರ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲತಲಿ ಪಾಲೆ ವಾಟ್ ಅ ಕಾಮಿಡಿ